ಹಾಯ್ ಫ್ರೆಂಡ್ಸ್, ಮತ್ತೇನು ಎಲ್ಲರೂ ಏನು ಮತ್ತೆ ಸಬ್ಸ್ಕ್ರೈಬ್ ಮಾಡ್ತಿದ್ದೆ ಹೇಳ್ತೇನೆ. ಸಬ್ಸ್ಕ್ರೈಬ್ ಮಾಡ್ಲಿ, ಶೇರ್ ಮಾಡ್ಲಿ, ಕಮೆಂಟ್ ಮಾಡ್ಲಿ. ಬುಕ್ಕ ಇನ್ನಿತ್ತ ವೀಡಿಯೋ ಸ್ಟಾರ್ಟ್ ಮಾಡ್ಬೇಕು ಬನ್ನಿ ಫ್ರೆಂಡ್ಸ್. 5, 4, 3, 2, 1. ಇನ್ನಿತ್ತ ವೀಡಿಯೋದಾಯ್ತು ಪಂಡ ಯೂಟ್ಯೂಬ್ದ ಪೇಮೆಂಟ್ ಬರ್ತದಂಡ ಎಂಕುಲು ಮುರಾನ್ ಯಾನು ಒಂಜಾರು ವರ್ಷದ ಇದು ವೀಡಿಯೋ ಮಂತೊಂದುಲ್ಲ ಫ್ರೆಂಡ್ಸ್. ಆಂಡಲ ಎಂಕ್ ಯೂಟ್ಯೂಬ್ದ ಪೇಮೆಂಟ್ ಬರ್ತಿಜ್ಜಿ ಸುಮಾರು ಸಲ ಬ್ಯಾಂಕ್ಗೆ ಮತ್ತೆ ಪೋಯ ಫ್ರೆಂಡ್ಸ್. ಆಂಡ ಬ್ಯಾಂಕ್ ಅಂತ ತೊಂದರೆ ಉಂಡು ಅಂಚ ನಾನು ಶಾಲೆಡ್ದಿಲ್ಲಡೆ ಬಂದಾಗ ಯೂಟ್ಯೂಬ್ ಪೇಮೆಂಟ್ ಬರ್ತಿತ್ತಂಡೆ. ಇನ್ನಿ ಬುಕ್ಕೊಂಜಿ ವಿಷಯ ಫ್ರೆಂಡ್ಸ್, ಏತ್ ಕಾಸು ಬರ್ತದೆ ಪಂಪೆ ಬುಕ್ ಎಂಕಲ ಯೂಟ್ಯೂಬ್ ಚಾನಲ್ಡು ಯೂಟ್ಯೂಬ್ ಚಾನಲ್ಡು ಏರು ಮಾತ ಎಂಕಲ ಯೂಟ್ಯೂಬ್ ಚಾನಲ್ಡು ವೀಡಿಯೋ ಮಾತ ಮಂತುದೇರು ಬತ್ತೇರು ನನ್ನ ಫ್ರೆಂಡ್ ನಕ್ಲು ఒక ದೊಡ್ಡ ಮಾತ ಬರ್ತೇನೆ ಅಕ್ಲೆ ಮಾತ ಥ್ಯಾಂಕ್ಸ್. ಯಾನ್ ಯೂಟ್ಯೂಬ್ ಚಾನಲ್ ಮನ್ಪೇತ ಫ್ರೆಂಡ್ಸ್. ಅಂಜನಿಕ್ಕಲು ಯಾನು ಮೊಬೈಲ್ಡೇ ಪಂದದಾರು ಪಡ್ಚಿ ಯಾನು ಯೂಟ್ಯೂಬ್ ಮನ್ಪುನಾಗ ಐನೊಂತ ಎಂಚ ಆತನ ವೀಡಿಯೋ ಒಂದು ತೂಪುನೆಲ ಬುಕ್ಕ ನೂದನ ಗಡೆ ಕಮನ ಗೊತ್ತ ಫ್ರೆಂಡ್ಸ್. ನಂಜಿ ವಿಷಯ ಉಂಡು ಫ್ರೆಂಡ್ಸ್, ಇಂಕ್ಲು ಅಡಿಗೆ ಮಂತೊಂದೆತ್ತ ಯಾನಂದತ್ತು ಎನ್ನ ಚಿಕ್ಕಮ್ಮ ಮತ ಮಂತೊಂದೆತ್ತೇರು ಅವಾಗ ಇಂಕ್ಲಿಗೆ ಸಡನ್ ನೆನಪಾಯಿನ ವೀಡಿಯೋದ ಅಂಚ ವೀಡಿಯೋ ಮನ್ಪುದಾರ ಅಂದ್ರೆ ನೆಲ್ಲ ವೀಡಿಯೋ ಮನ್ಪುಗ ಅಂದು ಅಂಚ ಮನ್ಪುನಾಗ ಒಂದು ಸೋಕು ವೀಡಿಯೋ ಅದಿತ್ತೇನೆ. ಅಂಚ నేను ನನಂಜಿ ಯೂಟ್ಯೂಬ್ ಚಾನಲ್ ಸ್ಟಾರ್ಟ್ ಮನ್ಪುಗ ಕುಕ್ಕಿಂಗ್ ಈಸ್ ವರ್ಲ್ಡ್ ಎಂದು ಪರ್ದ ಆ ಯೂಟ್ಯೂಬ್ ಚಾನಲ್ ಟ್ಯಾಗ್ ಮಂತಿಪ್ಪ ಐಕ್ಲ ಸಪೋರ್ಟ್ ಮನ್ಪು ಫ್ರೆಂಡ್ಸ್. ಐಕ್ಲ ಸಬ್ಸ್ಕ್ರೈಬ್ ಮನ್ಪು ಫ್ರೆಂಡ್ಸ್. ನಂಜಿ ವಿಷಯ ಉಂಡು ಫ್ರೆಂಡ್ಸ್, ಎನ್ನೊಟ್ಟಿಗೆ ಶಾರ್ಟ್ಸ್ ಮನ್ಪಲ್ಲತ್ತ ಫ್ರೆಂಡ್ಸ್. ಆದಿತ್ಯ ಪಂಡದು ಅಲ್ಲಲ್ಲ ಯೂಟ್ಯೂಬ್ ಚಾನಲ್ ಮುರಾನಿ ಮಂತದಲ್ಲಿ ಸ್ಟಾರ್ಟ್ ಮಂತದಲ್ಲಿ ಅಲ್ಲ ಯೂಟ್ಯೂಬ್ ಚಾನಲ್ದ ಬಗ್ಗೆ ಅಂತ ಟ್ಯಾಬ್ ಮಂತಿಪ್ಪ ಅಲ್ಲ ಅಲ್ಲ ಯೂಟ್ಯೂಬ್ ಚಾನಲ್ನ ಸಬ್ಸ್ಕ್ರೈಬ್ ಮಾಡ್ತಾರೆ, ಶೇರ್ ಮಾಡ್ತಾರೆ, ಕಮೆಂಟ್ ಮಾಡ್ತೀವಿ ಫ್ರೆಂಡ್ಸ್. ಇನ್ನಿತ್ತ ಮೇನ್ ವಿಷಯ ಬರ್ಕ ಫ್ರೆಂಡ್ಸ್, ಯಾನೇ ಕಡ್ಪಂಡತ್ತ ಎಂಕಲ್ಲ ಯೂಟ್ಯೂಬ್ ಚಾನಲ್ದ ಪೇಮೆಂಟ್ ಬರ್ತೇನೆ ಅವು ಯಾನಿತ್ತೆ ಏತ್ ಬೈತಿದ್ದೇನೆ ಅಂದ್ರೆ ಪಂಪೆ ಆಂಡ್ ಅವು ಡೈರೆಕ್ಟ್ ಪನ್ಯರ ಪುಜ್ಜಿ ಒಂದು ಲೆಕ್ಕದ ಮೂಲಕ ಪಂಪೆ ಇತ್ತೆ 10,000 ಮುಕ್ಕಾಲು ಭಾಗ ಅನ್ಪ್ಲೆ ಅದಕ್ಕೆ ಆಜಿನದು ಸೇರ್ಸಲಿ ಆತ ಎಂಕೆಲ್ಲ ಪೇಮೆಂಟ್ ಬರ್ತದೆ ಫ್ರೆಂಡ್ಸ್. ಏರು ಮಾತ ಸಬ್ಸ್ಕ್ರೈಬ್ ಮಾಡ್ತಿದ್ದಾರೆ ಯಾಕಲಿ ಇತ್ತೆ ಮನ್ಪ್ಲೆ ಬೊಕ್ಕ ಏನು ಎಲ್ಲದ ವೀಡಿಯೋಗೆ ಕಾತಂದು ಇಪ್ಲೆ ಫ್ರೆಂಡ್ಸ್. ಬೊಕ್ಕ ದುಂಬಿ ಏರು ಮಾತ ಸಪೋರ್ಟ್ ಮಂತೊಂದಿತ್ತೇರು ಇತ್ತೆಲ್ಲ ಎಂಕೆ ಸಪೋರ್ಟ್ ಮನ್ಪ್ಲೆ ಇಂಥ ವೀಡಿಯೋ ಐತೆ. ಬಾಯ್.